V4 ನ್ಯೂಸ್ನ ಫೇಸ್ಬುಕ್ ಪೇಜ್ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ವಿಡಿಯೋ ಅಪ್ಡೇಟ್ಸ್ನ ಪಡೆಯುವುದಕ್ಕೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. V4 ನ್ಯೂಸ್, ಮುನ್ನುಡಿ ಮುನ್ನಡೆಗಾಗಿ. Yes, and super ayinachina onji performance to your Go Heal Sakshi. So Mukla competitor team ವೇದಿಕೆದ ಮಿತ್ತು ಇತ್ತ performance ಕೊರಿಯರ ಬರಂದುಲ್ಲೇರು. So car decor Harini. Wow, Harini punches but ಅವು ಬಾರಿ ಫೇಮಸ್. CPL ಸೀಸನ್ 1 ಲ ಬಾರಿ ಪಂಚದ ಮಿತ್ತು ಪಂಚ್ ಹಾಕೊಂಡಿತ್ತಿನ ಅಂಚಿನ ಟೀಮ್. CPL ಸೀಸನ್ 2 ಲ ಪಂಚದ ಮಿತ್ತು ಪಂಚ್ ಹಾಕೊಂಡಿತ್ತಿನ ಅಂಚಿನ ಒಂಜಿ ಟೀಮ್. ಬಾರಿ ಫ್ಲಾಲೆಸ್ ಆಯ್ನ ಅಂಚಿನ ಆಕ್ಟಿಂಗ್ ಅಂಡ್ ಸ್ಪಾಟ್ ಪಂಚ್ ಬಾರಿ ಪುದರ್ ಬೋಯಿನಕಲು. ಸೊ ಮುಕುಲ್ಲ ಒನ್ ಆಫ್ ದ ಫೈನಲಿಸ್ಟ್ ಕೈತಲ್ ಬರೋದುಲ್ಲೇರು. ಸೊ ಒಂಜಿ ಟೀಮ್ ಬಾರಿ ಶೋಕದ ಪರ್ಫಾರ್ಮೆನ್ಸ್ ಕೊರಿಯರು. ಸೊ ಒಂದು ಟೀಮ್ ಕಾರ್ ಡೆಕೋರ್ ಹರಿನಿ ವಾರಿತಿದ್ದ ಪರ್ಫಾರ್ಮೆನ್ಸ್ ಕೊರ್ಪೇರು ಅಂಡ್ ವಾರಿತಿ ಎಂಟರ್ಟೈನ್ಮೆಂಟ್ ಕೊರ್ಪೇರು ಜನಕ್ಕೆ ಗೊತ್ತು ನಮ್ಮ ಕಾತು ಓಡ್. ಸೊ ಜೋರಾದ ಚಪ್ಪಾಳೆ ಬಡದು ಲೆಟ್ಸ್ ವೆಲ್ಕಮ್ ಕಾರ್ ಡೆಕೋರ್ ಹರಿನಿ. ಹಲೋ ಮಿಸ್ಟರ್ ಪಾರ್ಥ, என்ன ಪುದರ್ ಕೃಷ್ಣ ಎಂದು ಕೃಷ್ಣ ಪಾರ್ಥ ಎಂಜಿನ ಕಾಂಬಿನೇಷನ್ ಮಾರೆ ತಾನೆ ಕೃಷ್ಣ ಎಲ್ಲ ಪಾರ್ಥ ಎಲ್ಲ ನಿಕ್ ಪಾಸಿ ಎನ್ನ ಓಸಿ ಎಂಜಿನ ಎನ್ನ ಮಾಲು ಓಸಿ ಅಂಚತ್ಯ ನಿಕ್ ಎಲ್ಲ ಪುಲ್ಲೆ ಕಾಂಡೆ 4 ಗಂಟೆಗೆ ಗಲ್ಲು ಅವು ಚಾನ್ಸ್ ಹೆಚ್ಚಿ ಹೌದಾನೆ ಅವು ಸಾಧ್ಯನ ಹೆಚ್ಚಿ ಅವೇ ದಾನೆ ಅಂದೆ ಯಾ ಲಕ್ನಾನ 7 ಗಂಟೆ ಆಪು ಅಂದೆ ನಿಕ್ ಗಲ್ಲು ದಾಯಿಗಾತೀನಿ ಎಂಕ ಗಲ್ಲು ಬಣ ಯಾನ ಒರಿಯನ ಕೆರ್ತೀನಿ ಮೇರೆ ಎಂಚ ನಮ್ಮಣ್ಣ ಆಗ ಉಚ್ಚು ತುಚ್ಚಿ ಇತ್ತೀನಿ ಹಾ ಕಾಡಕ ತುಚ್ಚಿದ್ದೀನಿ ಆಗ ಯಾ ತೂಂದ್ ಇತ್ಲಾಕನೆ ಉಂಡತಿ ವಿಸ ಏರೊಂದು ಬಂಜಿದರೆ ಮುಟ್ಟ ಬತ್ತಿತ್ತು ಓ ನನ್ನ ತರಕೆರೆ ಬಲ್ಲಿ ಬಂದು ಯಾ ನಾಲಿಗೆ ಉರುಳು ಆಡ್ತೀನಿ ಅದು ನೇರ್ ತುಂಬ ದಾದವೆಲ್ಲ ಅಂತ ಯಾನ್ ಪಿಕ್ ಪಾಕೆಟ್ ಪಿಕ್ ಪಾಕೆಟ್ ಬಾರಿ ಮಲ್ಲ ಪಿಕ್ ಪಾಕೆಟ್ ಅನ್ ಓಹೋ ಅಂದಂದು ಯಾ ಒರಿಯನ ಪರ್ಸಲ್ ಹಾಕತೀನಿ ಪರ್ಸಲ್ ಹಾಕ ಬಾರಿ ಬೇಜಾರಂಡಿ ಬಜಿ ಪಾಪದೆ ಐಟ್ ಬಂಗಾರದ ಅಡವುದಿತ್ತಿನ ಚೀಟುಲು ಅಡಬೇಕು ಸುಮಾರು ಬರ ಚೀಟು ಬರೆಯುತ್ತನು ಡಾಕ್ಯುಮೆಂಟ್ ಬರೆಯುತ್ತನು ಎಂಕ ಬೇಜಾರನ್ ಪಿರಬೋದೆ ಆನ ಪರ್ಸಲ್ ದಿಯರ ಪೋಯನ್ ಇರ ಆನ ಕಿಸಿಗೆ ದಿಯರ ಪೋಯನ್ ಆನಿ ತಿಕ್ಕದು ಬುರ್ನ್ಯಾನ್ ಓ ನೇಟಿ ದಾದ ಕಲ್ತ ಜನ್ಮಕಾಲಗೂ ಕಂಡುವೆ ಅಣ್ಣ ಕಣ್ಣಿನ ಪರ್ಸಲ್ ಪಿರ ದೀವರೆ ಪೋಯ ಇಂಜಿನೆ ಮಲ್ಲಿಗೆ ನಗರ ಕಾರಗ್ರಹಣ ಅವು ಇದ್ದದ ಬುದರ್ ಸುರೂತ ಬುದರ್ ಸಂಪಿಗೆ ನಗರ ಅಂದಿತ್ತು ಐಕೊಂಜಿ ವಕೀಲರು ಸ್ಟೇಕ್ ಅಂತೇಳಿ ಅಂದ ಹೌದಾ ಸ್ಟೇಕ್ ಅಂತೀನಿ ಅರೆಗೆ ಸಂಪಿಗೆ ಬಣ್ಣ ಮಸ್ತ್ ಇಷ್ಟ ಸಂಪಿಗೆ ಬಣ್ಣ ಮಾತ್ರೆಗಳ ಇಷ್ಟ ಅತಿ ಬಣ್ಣ ನಾಗಾಗ್ಲೇ ಇಷ್ಟ ಗೋಡಪ್ಪನ ಎಟ್ಟಾಡೆ ಜೊತೆ ಒಂದು ಎಲ್ಲ 3 ಗಂಟೆಗೆ ರೆಡಿ ಕೊಡದ ಮೂಜಿ ಗಂಟೆ ರೆಡಿ ಕೊಡಿ ಗೊತ್ತಾನದ ಓಕೆ ಬರ್ಬೇಕು. ಈಗ ಸಮಯ ಬೆಳಿಗ್ಗೆ 3:30. ಹಲೋ ಮಿಸ್ಟರ್ ಪಾರ್ಥ, ರೆಡಿಯಾ? ಎಂಚಿನೇ ಒಂಜಿ ಸ್ವಯಂ ಒಂದು ಟೈಮಿಂಗ್ ಸೆನ್ಸ್ ಇಜ್ಜ ದಾನೆ ದಾದಾ ಎಂಚಿನೇ 7 ಗಂಟೆ ಬಂದಿ ನೀರು 3 ಗಂಟೆ ಬರೆ ಬಂದಿನ ಅಂದು ಗಂಟೆ ಮೂಜರನ್ ಐತೆ ದಾನೆ ಟೈಮಿಂಗ್ ಬೋರ್ಡ್ ಗೊತ್ತಾನೆ ಟೈಮಿಂಗ್ ಬೋರ್ಡ್ ಟೈಮ್ ದೇ ಮೂಲ ಎಂಚಿನೇ ಮೂಲು ಉಮಿಲ್ಲ ಪೆಟ್ಟು ಜೆಪ್ಪೆರಾಪದಿ ಗೊತ್ತುನೆ ಮೂಲು ಪುರಿಗಜ್ಜು ನಿಂಗೆ ಪುರಿಗಜ್ಜು ಗೊತ್ತುನಾ ಎಲ್ಲ ಸೈಪ್ ನಿಂತ ಸೈಪತ ಮರೆ ನಿಕ್ಕದಾಯಿ ಪುರಿಗಜ್ಜ ಇಂಜಿನ ನಿಕ್ಕದಾಯಿ ನೇ ಸೈನಗ ಬಂದ ಪುರಿಗಜ್ಜು ಪೆರಲ್ಲಿ ದಾನೆ ನೇ ಪುರಿಗಜ್ಜಿಗೆ 4 ತಿಂಗಳು ಡಾಕ್ಟರ್ ನಾಡೆ ಹೋದಿತ್ತೆ ದಾದಾ ಡಾಕ್ಟರ್ ಅಟನ ಮಾಡಿದ ಮರೆದು ಕೊಟ್ಟಿತ್ತೇನು ಅಟ್ನಮ್ನೆ ಅಂದಂದು ಒಂಜಿ ಪುರಿಗಜ್ಜಿ ಗುಣಯಾರೆ ಬೊಕೊಂಜಿ ಉಗುರು ಬೇಗ ಬುಲಾರೆ ಹೌದಾ ಈಗ ಕಿರ್ಮೆರೆ ನಾ ಇತ್ತು ಗಲ್ಲುಂಡು ನೆನಪಿಲ್ಲ ಸರಿ ಸರಿ ಬೇಗ ರೆಡಿ ಅಲ್ಲ ಓಕೆನಾ? ಇದು ಪೇಸ್ಟ್ ಉಂಟೆ ಪೇಸ್ಟ್ ದಾಯಿ ಮಾರ ಇತ್ತ ಸೈಪ ಮಾರ ಅರ್ಧ ಗಂಟೆ ಪೇಸ್ಟ್ ದಾಯಿ ನೇ ಫುಲ್ ಲೆಕ್ಕದ ಸೈಪೆ ಪೇಸ್ಟ್ ಸರಿ ಸರಿ ಇನ್ನು ಬ್ರಷ್ ಉಂಡು ಎಂಕು ಬ್ರಷ್ ಹೊಡೆದಿದ್ದಿ ಯಾನ್ ವೈಕ್ಲ ಬಿರಳೆ ವಾಟ್ನಿ ಇಂಚಿನ ಅಂಚತ್ತಿ ಯಾನ್ ಕೆಬಿಟ್ ದಾಲತ ಕೆಬಿಕ್ ಬಿರಳೆ ವಾಟ್ನಿ ಮೂಕು ದಾಲತ ಮೂಕು ಬಿರಳೆ ವಾಟ್ನಿ ಬಾಯ್ ದಾಲತ ಚೆಕ್ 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 ಗುತ್ತೆಲ್ಲ ಮಾರಿ ಚೆಕ್ ಪೇಸ್ಟ್ ಬರ್ತಿ ಬಗ ಬಿದರ್ಗದಿ ಬಿದಡ್ಕ ಬಗ ಬೇಗ ನಿಕ್ಕು ಬೊಣ್ಣ ಸಂಸಾರ ಏರ್ಲಿಚ್ಚಾರ ಬೊಣ್ಣ ಸಂಸಾರ ಏರ್ಲಿಚ್ಚಾರ ಯಾನ್ ಮದ್ಮೆ ಆಗಿತ್ತೆ ಮದ್ಮೆ ಫಿಕ್ಸ್ ಆಗಿತ್ತು ಮದ್ಮೆ ದಾನಿ ಯಾನ್ ಇಜ್ಜಾನ್ ಇದು ಹೋಗ್ತೀನಿ ಆನಿ ಕಂಡ ಮಟ್ಟೆ ಮದ್ಮೆ ಯಾನ ದೋಸ್ತಿನ ಮದ್ಮೆ ಹೋಗ್ತೀನಿ ಈ ಮಲ್ಲ ಉಗ್ರೆ ಓ ಹೋಯ್ ಹೋಯ್ ಒಂಚೂರು ಬೆರಿಗಿನ ಮುಲೆ ಬೆರಿ ಸೈಪನ ಆಗ್ಲ ಬೆರಿಕಿರ್ ಮಾಡ ಮೂಲ ಒಂಚೂರು ತಿರ್ತು ಮೂಲ ಒಂಚೂರು ತಿರ್ತು ಮೂಲ ಒಂಚೂರು ತಿರ್ತು ಅಣ್ಣ ಅಡೆ ಬೆರಿ ಇನ್ನು ಅನ್ಪುಜೇರಿ ಗೊತ್ತು ನೀ ಬಕ ಮುರಾನಿ ಆಮೇಲೆ ಫೈನಕ್ಕೆ ನೋಬಾಲ್ ಕೊಡ್ತೀರ ನಾನು ಆಮೇಲೆ ಮನೆ ನೋಬಾಲ್ ಕೊರಂದೆ ಗುಲ್ಲೇರ ಕೆರೆ ದಾಟನ ದೋಣಿ ಉಡುಪುಜೇರು ಗಡಿ ದಾಟನ ಮೋದಿ ಉಡುಪುಜೇರು ఒక ಈ ಗಡಿ ದಾಟನ ಅಗುಲ್ ಉಡುಪೇರಾ ಹೋಯ್ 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 ವಕೀಲೆ
ವಕೀಲ ಆಯ್ತಾ ಕೈ ದೇತಾ ಕೈದಿ DSP ಅಯ್ಯ DSP ಎನ್ನ ML ಈಗಿನ ಮಾಲತಿ ಏ ನಿಕ್ಕೊಂದು ದಿನ್ನವನೇ ನೆನಪತ್ತ ಮರ ಹೋಗ. ಮಾಲದ DSP ನರೇ ಬನ್ನಿ ಓ ಒಂದು DSP ಹಾ. ಒಂದು ಖಾಲಿ DSP ಆಗ್ತದೆ ಹೋಗ. ಒಂದು DSP ಬ್ಲ್ಯಾಕ್ ಓಕೆ ಓಕೆ ದಿಸ್ ಹ್ಯಾಂಗಿಂಗ್ ಪುನಿಶ್ಮೆಂಟ್ ವಕೀಲರೇ ಅವು ಪನಿಷ್ಮೆಂಟ್ ಅತ್ತೆ ಪನಿಷ್ಮೆಂಟ್ ಹ್ಯಾಂಗಿಂಗ್ ಪುನಿಶ್ಮೆಂಟ್ ಈಗ ಓಕೆ ಓಕೆ ಐ ಆಮ್ ಎ ಲಾಟರಿ ಓ ಕರ್ನಾಟಕ ರಾಜ್ಯ ಲಾಟ್ರಿಯಾ ಕೇರಳ ರಾಜ್ಯ ಲಾಟ್ರಿಯಾ ಈಗಿನ ವಕೀಲರೇ ಅವು ನೋಟರಿ ಓಕೆ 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 ಲಾಟಾರಿ ಓಕೆ ಓಕೆ ಇಂಡಿಯನ್ ಪಿನಲ್ ಕೋಡ್ ಪ್ರಕಾರ ಓಕೆ ಓಕೆ ಸಸಿ ಓಕೆ ಥ್ಯಾಂಕ್ ಯು ಸಸಿಲೆಲ್ಲ ಮಸ್ತ್ ಕ್ಲೋಸ್ ಫ್ರೆಂಡ್ಸ್ ಹೆಂಗೆ ಒಟ್ಟಿಗೆ ಕಾಲೇಜಿರಿ ಒಟ್ಟಿಗೆ ಲವ್ ಮಾಡ್ತೀನಿ ಒಂದೇ ಬಣ್ಣನೆ ನೀನ ಒಟ್ಟಿಗೆ ಲವ್ ಮಾಡ್ತೀನಿ ಒಂದೇ ಬಣ್ಣನೆ ಅತ್ತತ್ತು ವಕೀಲರೇ ಅವು ಲಾ ಕಾನೂನು ಓಕೆ ಓಕೆ ಲಾ ಓಕೆ ಓಕೆ ಸಸಿ ಇಸ್ ವೆರಿ ಸ್ಪ್ರೈಟ್ ಸಸಿ ಇಸ್ ವೆರಿ ಸ್ಪ್ರೈಟ್ ಸಸಿ ಸ್ಪ್ರೈಟ್ ಈರು ಪೆಪ್ಸಿಯಾ ಎಂಜಿನ ವಕೀಲರೇ ಅವು ಸ್ಪ್ರೈಟ್ ಅತ್ತು ಬ್ರೈಟ್ ಸಸಿಗೆ ಎಂಕ್ಲ ಅರ್ಥ ಆಗುಂಡು ಓಕೆ ಓಕೆ ಎನ್ನ ಪುದರ ಗೊತ್ತಾರ ಇರ ಪುದರ್ದಾದೆ ಓಕೆ ಎನ್ನ ಪುದರ್ ಮುಕುಂದೆ ಪಣ ಇರ್ನ ಮುಕುಂದೆ ಯಾ ಇರ್ನ ಎನ್ನ ಕೃಷ್ಣೆ ಇರ್ನ ಎನ್ನ ಮುರಾರಿ ಮಾತ ಕೃಷ್ಣನ ಕುಲ್ಮಾರ ಆನಿ ಮಹಾಭಾರತೋಡು ಹಾ. ಹಾಕಿದಾಗ್ಲೇನು ಕೆರ್ರೆ ಅರ್ಜುನನ ಕೃಷ್ಣನ ಪ್ಲೇ ತಂದು ಹೋಗ್ತೀನಿ ಹಾ. ಇನಿ ಅರ್ಜುನನೇ ಕೆರ್ರೆ ಕೃಷ್ಣ ತಂದು ಹೋಗ್ತೀನಿ ಓಟೆ ಬಿಟ್ಟದ ವಿಪರ್ಯಾಸ ಮಾರ ದಿಸ್ ಈಸ್ ಕಲಿಯುಗ ದಿಸ್ ಈಸ್ ಕಲಿಯುಗ ನೋ ದಿಸ್ ಇಸ್ ಕ್ವಾರ್ಟರ್ ಯುಗ ಏತಾಗಿ ಪುಲಿಪುನಿ ನೇ ಯಾನ್ ಏತ್ ಜನ ಕೇರ್ತೆ ಗೊತ್ತಂಡೆ ಏನನ್ನೇರ್ಲ ಕೇರ್ಪುಲಾಗಲಿದ್ದಿ ಸರಿ ಮಂಡೇದಾನೆ ಮಂಡೇಚ ಪಡೆದಿನ ಮಂಡೇಚ ಬುಡಜಿನ ಮಂಡೇಚ ರಟ್ಟು ಜೋಕುಲುಂಡಿ ಇರಕು ಬುಡಜಿನ್ನು ರಟ್ಟು ಜೋಕುಂಡು ಗೌರ್ಮೆಂಟ್ ಬೇಲೆಂಡು ಬ್ಯಾಗ್ ಮಂಡೇಚದಾಗೆ ಆಡ ಅವ್ ರಟ್ಟಿಲ ಎಣ್ಣತ್ತತಿ ಈನ ಮೂಲೆ ಉರ್ಲು ಬಾಟ್ನೆ ಅದೇ ಮರಳು ಕಡೆ ಟೈಮ್ ಎಷ್ಟು ಬಜ್ಜಿ ಸೈಪುಡ್ದು ನಿನ್ನ ಕಡೆ ಆಸಮಿನ ದಾದನ ಉಂಡ ಕಡೆ ಎನ್ನ ಸೈಪ್ ನೆಡ್ದು ಕಡೆ ಆಸೆ ಉಂಟು ಪನೆ ಎನ್ನ ಕೂಲಿದ ಇದೇ ಒಂದು ಗ್ಯಾಪ್ ಉಂಟು కొంచెం ಸಿಮೆಂಟ್ ಬಾಡ್ಲಿ ನಾಮೆ ಓ ಸೈಪುನಾಗ ಕೂಲಿದ ಗ್ಯಾಪ್ ಇತ್ತಿನದಾನೆ ಗ್ಯಾಪ್ ಇಚ್ಚಿನದಾನೆ ಸೈಪುನ ನಿಕ್ಕದಾಗೆ ಅವು ಅಂಚೊಬ್ಬರಲ್ಲಿ ಮಗ. ಪೂರ ಫಿಲ್ಲಪಾದು ಕೊಡಿ ಎಲ್ಲ ಈ ತುಳಸಿದ ಕೊಡಿ ನೀರು ಬಿಟ್ನಾಗ ಓಲ್ನ ಹೊಟ್ಟೆ ಫೆರಲ್ಲಿ ಹೌದೇ ಅವು ನೀರಿಡತ್ತೆ ಹೊಟ್ಟೆ ತೋಚಿನಿ ನಮ್ಮ ಈನೆ ಟೈರ್ ಪಂಚರ್ ಅಂಗಡದೇನೆ ಮಾರ್ಲ ಆಣತ ಒಂಜಾಸ ಆಣತ ಮುಗಿಲತ ಕುಡಂಜುಂಡು ಒಂಜಾಸ ಬರೇಕ ಕುಡಂಜುಂಡು ದಾದಾ ಮೊಬೈಲ್ ಬರ್ಲಿ ಹಾ? ಮೊಬೈಲ್ ಬರ್ಲಿ ಎಷ್ಟು ನಿಮಿಷ ಸೆಲ್ಫಿ ಸೆಲ್ಫಿ ನೆಟ್ ಕುಲ್ಪಿಲ್ಲ ಪೂಜಿ ಮಾರ ಹಲೋ ಅಂದಂದು ಯೋಗಿ ಸಾ ಯಾನಿತ್ತು 10 ನಿಮಿಷ ಸೈಪೆ ನಂದು 75,000 ಬಾಕಿ ನತೆ ಅನ್ನ ಅಂದ ಅವು ಈ ನಂಬರ್ ದಾರ್ ಕೊರ್ಪೇರಿಗೆ ಅವ ಕಡೆ ತಾಸೆ ಏರಿಯಾ ಕುರ್ಪುಡಿ ವೀರ್ ಕೊರ ಎನ್ನ ಕಡೆ ತಾಸೆ ಈರ್ ಬಂತಾರ ಕುಡಂಜಿ ಹಲೋ ಪಿಂಕಿ ಆಂಟಿ ಯಾ ಆಂಟಿ ಯಾ ನೇಪಾಳ ವಾರ ಮಲ್ಲಿಗೆಲ್ಲ ಹಲವಲ್ಲ ಕಣವಂದಿತ್ತ ಅಂದಂದು ನಾನು ಯಾನ್ ಬರ್ಪಿ 10 ನಿಮಿಷ ಸೈಪೆ ಅಂದಂದು ಒಂಜಿ ವಕೀಲೇರು ಬರ್ಪೇರಿ ಈ ನಂಬರ್ ದಾರ್ ಬರ್ಪೇರು ಸೂಪರ್ ಒಳ್ಳೆರಿಗೆ ಆಂಟಿ ಸೂಪರ್ ಒಳ್ಳೆರು ಅಂದಂದು ಎನ್ನಲ ಕಡೆ ಕುತ್ತಿಯಲ್ಲೇ ಯಾರ ಮತ್ತೆ ಉತ್ತಲ್ಲೇ ಕುರ್ಮಿಯಲ್ಲಿ ಕೂಜಲ್ದಾರ ಅಂದಂದು ಬರ್ಪೇರು ಅಂದಂದು ಆರೆಗೆ ಈನ ಬೋರ್ಡ್ನ 10 ರೂಪಾಯಿ ಮಲ್ಲೆ 6 ಎಂಜಿನ ಒಳ್ಳೆ 10 ರೂಪಾಯಿಗೆ ಅಂದಂದು ఒక ಬಣ್ಣಗ 1.5 ಲಕ್ಷ 10 ರೂಪಾಯಿಗೆ ಒಂಜ ಲಕ್ಷ ಬೋಲ್ ಮಂಡೆ ಚೊಳ್ಳೆ ಎಂಕ ಕುಡಂಜಿ ಆಸೆ ಏನ ಕುಡದಾದ ಆಸೆ ಎಂಕ ಬೆಲಕಾಯ್ದ ಗಟ್ಟಿಲ್ಲ ಎಂಕ ತೊಟ್ಟೆನೆಲ್ಲ ತಿಂದ್ರೆ ಆಸೆ ಹೌದು DSP ಪ್ಲೀಸ್ ಅವು ಅರೇಂಜ್ಮೆಂಟ್ ಮಲ್ಪ್ಲೆ ಪೆಲಕದ ಕಟ್ಟಿರ ತೊಟ್ಟೆನೆಲ್ಲ ಅರೇಂಜ್ಮೆಂಟ್ ಮಲ್ಪ್ಲೆ ಮನ್ಪಡ ಆಂಡ ಎಂಕ್ ಮತ್ತೆ ತೊಟ್ಟೆನೆ ಬರ್ಚಿ ಹೌದಾ ಈಗ ಅವು ತೊಟ್ಟೆದ ಬಾಯಿಡ್ ಬರ್ಪಣತ ಅವು ತೊಟ್ಟೆದ ಬಾಯಿಡ್ ಬರ್ಪಣ ಎಂಕ್ ಬರ್ಚವು ಬಾಯಿಡ್ ಬತ್ತಿನ ಗಾಬ್ಜ ಇರೆಗೋ ಇಷ್ಟ ಇರೆಗ ಎಂಕ್ ತೆತ್ತಿ ಮಂಡ ಬಾರಿ ಇಷ್ಟ ಇರೆಗ ಬಾಯಿಡ್ದು ಬರ್ರೆ ಅಲ್ಲಿ ಇರೆಗ ಆಮೇಡ್ದು ಬರೋಡ ಅತಿ ಏನೇ ಎನ್ನ ಲಾಸ್ಟ್ ಪಿರದಾದ ಮಾರ ಸೈಪುಡ ಬರ್ತಾನ ಮಾರ ಕಡೆ ತಾಸೆ ಉಂಡು ಎಂಕ ಏನ? ಕಡೆ ತಾಸೆ ಉಂಡು ಏನ? ಎಂಕ ಕ್ಯಾಬರೆತು ಓಡು ವಕೀಲರೇ ಈ ಜಾಗ ಪುರ ಐಕ್ಪುರ ಎಲ್ಲ ವಿಜಿ ಪ್ಲೀಸ್ ಕ್ಯಾಬರ್ ಬೋಡು ಸೈಪುನ ಆಸೆ ನಮ್ಮ ಈಡೇರಿಸಲು ಕ್ಯಾಬರ್ ಬೋರ್ಡ್ ಕಮನ್ ತರ್ಪಲೆ ಎನ್ನಾರ್ದಾರ್ ಬೀರೇಗುಂಡ ಅಂದತಿ ಹಲೋ ಯಾನ್ ಇನಿ ಊಟ ಕ್ಯಾಬರ್ ಅಂತ ಗೊತ್ತಿಗೆ ಓಡೆ ಸಮೃದ್ಧಿ ರೈಡ್ ಅನ್ನದ ಅವೇ ಜುಡಿಷಿಯಲ್ ಕಸ್ಟಡಿ ಒಂಜಿ ಉಂಡದ ಅಲ್ಲೇ ಕಡಪಡ್ಲೆ ಬೇಗ ಅರ್ಜೆಂಟ್ Un besito bien suavecito, bebé. Taqui, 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 rumba. Whoa, oh, oh, oh. High music, high flows. Báilame como si fuera la última vez y enséñame ese pasito que no sé. Un besito bien suavecito, bebé. Taqui, ಎಂಚಿನ ಟಾಕಿ
ಸಾಕಿ ಮಾರೆ ನಿರ್ನ ಬಂಜಿ ತುಲೆ ಮಾರೆ ದೇವರೇ ದಯ ಬರ್ಸಾತ್ ನಾ ಜೋಕ್ಲೆ ಗಡಿ ತುಂತೋಲಿ ಮೇಡಮ್ ಮೇಡಮ್ ಒಂದ್ ನಿಮಿಷ ನೇನ್ ರೈಡ್ ಮಾಡ್ದೀನಿ ಅಂದು ನೇನ್ ರೈಡ್ ಮಾಡಿ ಕೊಡ್ನಿತ್ತಿ ಹೋಗ ಲೆತ್ತನ ಬರ್ಪೂಜಾ ಮೇಡಮ್ ಒಂಚೂರು ಕಾರ್ ಹಾಗೆ ಕಾಯ್ತಾ ಇದ್ದಿಲ್ಲ ಏ ಕ್ಯಾಬರೆ ಮೇಡಮ್ ಮೇರೆ ಲಾಸ್ಟ್ ಸೈಪುನಾರು ನನಗೆ 10 ನಿಮಿಷ ಟೈಮ್ ಉಂಟು ಆಯ್ತು ಮುಂಚೆ ಈ ನನ್ನ ಕ್ಯಾಬರೆ ತೋಡಿದೆ ಒಂದು ಯಾರಿಗೋಸ್ಕರ ಕ್ಯಾಬರೆ ಮಾಡಿ ತೋರಿಸ್ಬಾಲೆ ಯಾನ್ ಏರಿಗೋಸ್ಕರ ಮಲ್ಪೆ ಓಕೆ ಇಕ್ಕಿನಾಂಡ ಪಾರ್ಕ चीटी बजाए सड़क पर हो करके इशारे हो लड़की हो लड़की हो लड़की आँख मारे हो लड़की आँख मारे ಸ್ಟಾಪ್ ಯಾವ ಸರ್ ಹಾ ಸೈಕ್ ಅದ ಆಯ್ತಾ ಈ ಸೈಪುನ ಗಲ್ಲು ಗಲ್ಲು ಸರ್ ಎನ್ನ ಕಡೆ ತಾಸೆ ವಿರೋಧಾದ ಮಾರ ನಿನ್ನ ಕರೆದಾಸೆ ಎನ್ನ ಹಿರಿಯ ಕುಲ್ ಫಂತೀರ್ ದಾದಂದೆ ಸೈಪ್ ನೇಡ್ದು ಮದ್ನೆ ಅವಡಿಗೆ ಇಚ್ಚಿನ ಬ್ರಹ್ಮರಕ್ಕ ಸ್ಯಾಪೇರಿಗೆ ಯಾನೆಂತು 10 ನಿಮಿಷ ಸೈಪೆ ಅನ್ನೇನ್ ಮದ್ನೆ ಆಪೆ ಹೋಯ್ನಿ ನೇನ್ ಮದ್ನೆ ಆಪೆ ಐಕ್ಲ ಪಾಪ ಪೋದು ಬರನ್ ಅವು ಕುರಿಜಿನ ಪಾಪಂಗ ಇಲ್ಲ ಸರ್ ಅಂಜಾದು ಪುನಾಗ ಅವಳ ಮದ್ನೆ ಅವಡು ಒಂದ್ ವೇಳೆ ಅವಳ ಬ್ರಹ್ಮರ ಕಸೆ ಅವು ಆಯ್ತಾ ಅವಳ ಬ್ರಹ್ಮರ ಕಸೆ ಅವು ಅವು ಬ್ರಹ್ಮ ರಕ್ಕಸ ತೂಣಗರೆ ಬ್ರಹ್ಮ ರಕ್ಕಸೆದೇವು ಸರ್ ಗೊತ್ತಾಗ್ಯವು ಸರ್ ಒಂಜಿ ಪೊನ್ನಡಲ ಒಂಜಿ ಅಭಿಪ್ರಾಯ ಕೇಳಲಿ ನಿಜ ಅಲ್ಲೊಂಜಿ ಅಭಿಪ್ರಾಯ ಕೇಳೋಲ್ಲ ಅವು ನಟ್ನ ಕೇಂಡಲ್ಲ ಓಕೆ ಅಂತ ಓಕೆ ಇತ್ತ ಮದಿಮೆ ಆಪಣ ಅಂದಿ ಮದಿಮೆ ಆಪಣ ಅಂದ್ರೆ ಒಂಜಿ ತಾಲಿ ಬೋರ್ಡು ಮುಲ್ಪ ತಾಲಿ ಬೋರ್ಡು ಉಂಟು ಎಂಟು ಇರಡ ತಾಳಿದಾನೆ ಅವ ಎನ್ನ ಬಡದಿ ಬಿಡ್ತಿದ್ದಲ್ಲ ಅಂಚ ಓಲನ ಪೊನ್ನದಿಗಿನ ರಪ್ಪ ಕಟ್ಟುನಿ ಅಲ್ಲೇ ಬಾವನ ನಮ್ಮ ಅಲ್ಲೇಡ್ರ ಅಲ್ಲೇ ಬೊಮ್ಮಣ ಏನೇ ಲಕಡಿ ಪಾವೆ ಆ ಜೀವನ ಬಂಡ ಲಕ್ಕಿಡಿ ಬಿತ್ತಿಲಕ ಎಂಚ ಏಪ ಲಕ್ಕುಡು ಮಂಡ್ರೆ ಅಪ್ಪಜಿ ಏನೇ ಅದೃಷ್ಟ ಲಕ್ ಅವಮಾನ ಅದೇ ಏ 10 ನಿಮಿಷ ಏನ್ ಸೈಪೆತ ಐದು ತಕ ಈ ಮದ್ಮೇಲ ಅಲ್ಲೇ ಒಂಜಿ ಕೋಟಿ ಕೊರಲೆ ಮದುವೆ ಆಪುಜಿ ಏ ಓ ನಿಕ್ಕಲ್ನ ಕೋಟಿ ಯಾಕೆ ಮಾರೆ ನಿಕ್ಕಲ್ನ ನಿರ್ಮಲమైన ಮನಸ್ಸು ಯಾವ್ಜ ಮಾರೆ ಇತ್ತ ತಾಳಿ ಕಟ್ಟು ಬರ್ತಾಳೆ ತಾಳಿ ಕಟ್ಟದುಂಬು ಒಂಜಿ ನಮ್ಮ ಧಾರಾಯಿ ಪ್ರಕ್ರಮ ಉಂಟು ಸರಿ. ಅಂಚಾದ ಆನನ ತಮ್ಮಲಾದಿ ದಿಯಸ್ ಬಂತಲೆ ಯಾನ? ಆನ ತಮ್ಮಲಾದಿ ಸರಿ. ಪೊನ್ನನ ತಮ್ಮಲಾದಿ ಇದನೆಪ್ಪ ಪೊನ್ನ ಸತ್ಯಜಿ ದಯಗಮೆ ಲಾರೆ ಒರೆ ಇಡಲಿ ದಾದಾ ದೇ ಅವು ರೈಡ ತಿನ್ನ ಲಾರ್ಜು ಸಮೃದ್ಧಿ ಸಮೃದ್ಧಿಯ ಅದಕ್ಕೆ ಯಾನವರ ಬೋಪೆ ಮಾರ 1/4 kg ಮಾಸ ಇಜ್ಜಿ ಮಾರ ಆ ಮಲ್ಲೆ ಅವು ಐತ ವಿಷಯ ಬಿಡ್ಕ ಆನ ಬತ್ತದ ದಾರ ಮೈಪು ತಮ್ಮಲಾದಿ ದಾರ ಮೈಪು ಬತ್ತದು ನೀ ಮಾತೆರ್ಲ ಆಡಿಟ್ಟು ಅರಿವನ್ನ ಪತೊನ್ನತಿ ಈರ್ದದೆ ಬಿಸ್ಲರಿ ಬಾಟ್ ಬತ್ತದಿನಿ ஒரு மால் 10 பேர் மிக்சிங் நீர் 10 ரூபாய் ಸೇರಿ ಸೇವ್ ವಾಟರ್ ಸೇವ್ ವಾಟರ್ ಅವು ಸೇವ್ ವಾಟರ್ ಅತ್ತಿ ಸೇವ್ ವಾಟರ್ ಓಕೆ ಓಕೆ ಸರಿ ಸರಿ ಓಕೆ ಓಕೆ నేను గల్లు పడిన పడతాడు టైం వేస్ట్ పడదు టైం కరెంట్ గల్లు తప్పుడు అంతే ఇత్త సురుకు సాలిగోరు నా కోరి కట్టే ಓಡಿ ಬಾಂದೊಟ್ಟು పోయా అయినా ಕೋರಿ ಕಟ್ರೆ అయినాకే ಕೋರಿ ಕಟ್ರೆ ತಾಲಿ ಕಟ್ರೆ ತಾಲಿ ಕಟ್ಟ ಈ ತಾಳಿ ಕಟ್ಟಿನ ಬಜ್ಜೆದ ಗೋಣಿ ಕಟ್ಟಿನ ತಾಳ್ರೆ ಬಲ್ಲಿ ತಾಳ್ರೆ ಬಲ್ಲಿ ಎಂಚಿನ 10 ನಿಮಿಷ ಈ ತಾಳು ಒಬ್ಬ ಅವು ತಾಳ ಅಂತ ಕುಳ್ಳುವ ಅನತ ಅಪ್ಪ ಗಲ್ಬೋ ಗಲ್ಬ ಮೇಡಮ್ ಈರ್ ಬತ್ತಿನ ಬೇಲಾಂಡ್ ಆಕ್ಚುಲಿ ಎಂಕ ಈರ ಪುದರ್ ಗೊತ್ತಾಯ್ತು ಮೂಲು ಇರಬುದರ್ ಎನ್ನ ಪುದರಿ ಚಿತ್ರ ಎಂಚಿನ ವಿಪರ್ಯಾಸ ಮಾಡ ಅದೇ ಈರು ಮುರಾರಿ ಮುಂದೆ ಆರ್ ಕೃಷ್ಣೆ ಇನ್ನು ಚಿತ್ರ ಆನ ಒಂಜಿ ಮಾತ್ರ ಬಾಕಿ ಇತ್ತು ಚಿತ್ರಾಂಗದೆ ಅವ ಹೋಗ ಆಡ್ಕೊತ ಮೇಡಮ್ ಈರ್ ಬತ್ತಿನ ಬೇಲ ಖುಷಿ ಅಂಡೆ ಈರ್ನ ಅಡೆಗೆ ಪೋಲಿ ಇದಲ್ಲಿ ಹೋದೆಯ ದೂರವು ಜೊತೆಗಾರ ಸೇರಲು ಬಂದಾಗ ನೀ ಅರಿಯದೆ ಹೋದೆ ಪ್ರೇಮದ ಸಂದೇಶವ ತಂದ ಅವನನ್ನ ಸೇರುದು ಜೈನ್ 14 ಎಂಕ್ಲೆ ಸೇರ್ಸವ ನೆನ್ ಅಬ್ಬ ಗಲ್ಬೋ తెలుపుందా ఐడియా ಸೈಪುನ ಪೊರ್ತುಲ ಈ ನಮ್ಮನ ತೆಲ್ತೋಲ್ಲ ದಾದ ವಿಷಯ ಜಾತಕ ಪುರ ಪೊಕ್ಕಡೆ ಎಂಚ ಎನ್ನ ಜಾತಕ ಡುಪ್ಪುನಿ ಯಾನ್ ಕೊಟ್ಟುಗು ವೆಲು ಬುಟ್ಟು ಸೈಪುನಿ ಮೂಲು ಪಲ್ಲು ವಾಡೊಂದು ಲೇರ್ ಮಾರೆ ಜಾತಕ ಪುರ ಪೊಕ್ಕಡಿ ಸರ್ ಗಲ್ಬೋ ಹೋಗೋ ಹೇಳು ಕೃಷ್ಣ ಹೇಳು ಪಾರ್ಥ ಒಳಗೆ ಭಯವೈತಯ್ಯ ನಾನು ನಿಸೋಲ್ಲಯ್ಯ ಕೇಳು ಕೃಷ್ಣ ಹೇಳು ಪಾರ್ಥ ಹೇಳು ಕೃಷ್ಣ ಹೇಳು ಪಾರ್ಥ ಎಂಚಿನ ಗುಡ್ಡೆ ನಾವ್ದು ಮಾರೆ
ನಾದು ಅವ ರಪ್ಪ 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 ಟೈಮ್ ಔಟ್ ಮಾಡ್ತೀನಿ ಹೇಳು ಪಾರ್ಥ ಹೇಳು ಕೃಷ್ಣ ಹೇಳು ಪಾರ್ಥ ಒಳಗೆ ಭಯವೈ ಹಲೋ ಎಸ್ ಸರ್ ಹೌದು ಓಕೆ ಸರ್ ಓಕೆ ಸರ್ ಓಕೆ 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 ಸರ್ ಕುಸಿದು ಕುಸಿದು ಕೈ ಬಿಚ್ಚಾರೆ ಕಾಂಗ್ರಾಚುಲೇಷನ್ ಬಾರಿ ಖುಷಿಯಾರು ಈ ಸೆಲ್ಯುಡಿ ಪುಳಗ ಕೆಲವು ಪರಿಸರದ ಬಗ್ಗೆ ಕವಿತೆ ಮತ ಬರೆದಿತ್ತ ಪರಿಸರದ ಪರಿವರ್ತನೆ ಬಗ್ಗೆ ಕವಿತೆ ಬರೆದಿತ್ತ ಆ ಕವಿತೆ ತೂದು ಮಸ್ತ್ ಖುಷಿಯಾದ ನಿನ್ನ ಗಲ್ಲುನೇ ಕ್ಯಾನ್ಸಲ್ ಮಾಡ್ತೇವೆ ಅಕಲಿ ಕೆಂಚ ಲೈಫ್ ಕೊರಿಯರ ಬದುಕನ ಸಾಧಿ ತೋಜ್ಪೇರ ಅಂಚಿನ ಈಲ ಮೊಳೆಗೆ ಬದುಕನ ಸಾಧಿನ ತೋಜ್ಬೋದು ನಿರ್ದೇಂಕ ಗಲ್ಲು ಯಾತತಿ ಪಾರ್ಥ ಏಪಲ ಜಾತಕ ಸುಲ್ಲಾಪುಜಿ ಈ ಜಾತಕಡೆ ಎಂಚ ಸೈಪು ನಿಂದಿತ್ತನೆ ಒಟ್ಟುకు వేలు ಮೂರ್ತಿ ಸೈಪು ನಂದಿತ್ತು ಬೊಕಂದು ಇಂಚಿನ ಒಂದು ಜೋರಾಯಿನ ಚಪ್ಪಾಳೆ ಫಾರ್ ಕಾರ್ ಡೆಕೋರ್ ಹರಿಣಿ ಬಾರಿ ಖುಷಿ ಅಂಡಿಗೆ ಒಂಜಿ ಬಾರಿ ವಿಭಿನ್ನ ಕಾನ್ಸೆಪ್ಟ್ ತೂದು ಆ ಗಲ್ಲು ಐತ ಮಿತ್ತು ಬರೋ ಬೋಪಿನ ಮನ ದಾದನ ಒಂಜಿ ಬಾರಿ ಬೇತನೆ ಇಲ್ಲ ಕಾಣ ಎನ್ನ ಹೆಂಗ್ ಖುಷಿ ಆಯ್ತು ನಾವು ಅಕ್ಲೆ ಗೊತ್ತುಜಿ ದಾದ ನನ್ನ ಕೇನ್ ಅಂಚ ಓಕೆ ಸೊ ಇತ್ತ ನಮ್ಮ ಗೆಸ್ಟ್ ಜಡ್ಜ್ ಉಲ್ಲೇಲ್ ನಮ್ಮ ತಮ್ಮ ಲಕ್ಷ್ಮಣ್ ಸರ್ ಸೊ ಈರ್ ಪನ್ಲೆ ಸರ್ ಪರ್ಫಾರ್ಮೆನ್ಸ್ ಎಂಚಾಂಡ್ ಏತ್ ತೆಲ್ತಾರ್ ಗಮ್ಮತಾಣೆ ಸರ್ ಸೈಪಿನ ಕಾಲೋಗ್ಲ ತೆಲ್ಪೋಲಿ ಪಂಡು ಈ ಒಂಜಿ ಕಾನ್ಸೆಪ್ಟ್ ಗೊತ್ತಾಪುಂಡು ಅಕೇರಿದ ಕಾಲೋಡು ಆ ಗಲ್ಲು ಶಿಕ್ಷೆಗೆ ದುಂಬು ಆಯನ ಎಂಚಿನ ಮಾತ ಅಪೇಕ್ಷೆ ಮಾತ ಉಂಡ ಅವೇನೇ ಒಂಜಿ ಹಾಸ್ಯ ಮಲ್ತೊಂದು ಐಟಲ ಒಂಜಿ ಸಂದೇಶನಲ್ಲ ಕೊರ್ದು ಮಲ್ದಿನ ಕಾನ್ಸೆಪ್ಟು ಎಡ್ಡಂಡು ಮಾತೆರ್ಲ ಎಡ್ಡ ಅಭಿನಯ ಮಲ್ದಿರು ಎಂಕ್ ವಿನಾಯಕನ ಗುರ್ತ ತಿಕ್ಕಿಜಿ ವಾಯ್ಸ್ ಪಾತೇರಿ ಕೂಡ್ಲೆ ಆರತ ಅಂದು ಯಾನ್ ರಾಮದಾಸ್ ಎರಡು ಕೆಂಡೆ ಆವೊಲಿ ವಾ ಪಾತ್ರಲ್ಲ ಮಲ್ಪೊಲಿಂದು ಒಂಜಿ ತೋಜಾದು ಕೊರಿಯರು ಆ ವಕೀಲರು ಈ ವಕೀಲರ್ನ ಒಂಜಿ ಸಂಬಂಧನು ಈ ಎಡ್ಡೆ ಮಲ್ತೊಂಡೇರು ಅವು ಒಂಜಿ ಕೆಪಾಸಿಟಿ ಬಂದ್ಪಿನಿ ಆರ್ಟಿಸ್ಟ್ ನಕಲ್ನ ಆವೊಲಿ ವೆರಿ ಗುಡ್ ಎಂಕ್ ಬಾರಿ ಖುಷಿ ಆಂಡ್ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಇತ್ತ ನಮ್ಮ ಶಶಿ ಸರ್ ಕೇನ್ಗ ಸೊ ಆರ್ ಕೆಲವೊಬ್ಬರು ನಡು ಡೈಲಾಗ್ ಪುರ ಪನೋತೇರು ಹೆಂಗೋರ ದಾದ ಹೆಂಚಿನ ದಾದ ನಾವಿತ್ತೇನೆ ಸರ್ ಮೂಲಕ ಕಾರ್ಯಾಗ್ರಹ ಎಲ್ಲ ಪುರ ಒಂಜಿ ಬೇತೆರೆ ಇತ್ತೇನೆ ಸ್ಟೇಷನ್ ಬರಬೋದರ್ ಸಮ್ವಾಟ್ ಒಂಜಿ ದಾದ ಒಂಜಿ ಬೇತೆನೆ ಫೀಲ್ ಕೊರು ದಾದ ಸರ್ ದಾದ ವಿಶೇಷ ಮಸ್ತ್ ಅರುಣ್ ಹರೀಶ್ ಸುಧೀರ್ ಸಚಿನ್ ವಿನಾಯಕ್ ಐದು ಜನತಲ ಪರ್ಫಾರ್ಮೆನ್ಸ್ ಒಟ್ಟಿಗೆ ಪಾತ್ರರೆಜ್ಜಿ ಬೊಕ್ಕ ಒಂದು ವಿಶೇಷವಾದ ರಂಗತಂತ್ರ ರಂಗ ಪರಿಕರ ಅವೇನು ಪೂರ ಯೂಸ್ ಮಾಡ್ಕೊಳೋದು ಎಲ್ಲೆಲ್ಲೇ ಕಾನ್ಸೆಪ್ಟ್ಗೆ ಅವೇನು ಪೂರ ಯೂಸ್ ಮಾಡ್ಕೊಂಡು ಮಲ್ಲ ವಿಶೇಷ ಆ ಲಾಸ್ಟ್ ಮೂಮೆಂಟ್ಗೆ ಅವು ಲಿಂಕ್ ಇತ್ತಿ ನಡೆದವ್ರು ಏನು ಪತಮ ಇದ್ದೀರಿ ಆ ಗಲ್ಲುದ ಅವು ಬಲ್ಲು ಬೊಕ್ಕ ಬೆರ್ಲಂಜನೆ ಕಟುಕಿರ್ ಅವ್ರನ್ನ ಮೀಸದೂದೇ ಬಾರಿ ಖುಷಿ ಅಂಡ್ ಬೊಕ್ಕ DSP ಬ್ಲ್ಯಾಕ್ ಮಸ್ತ್ ಕ್ರಿಯೇಟಿವಿಟಿ ಇತ್ತು ಮಸ್ತ್ ಸೃಜನಶೀಲತೆ ಇತ್ತು ಒನ್ ಲೈನರ್ ಪಂಚ್ ಹೆಡ್ ಇತ್ತು ಬೊಕ್ಕ ಅವೇ ತಮ್ಮಂಡೆ ಪಂಡ್ಲಕ್ಕನೆ ವಿನಾಯಕರ್ನ ಒಂಜಿ ಬಾರಿ ಡಿಫ್ರೆಂಟ್ ಲುಕ್ ಪದ್ಯಲ ಬಾರಿ ಶೋಕ್ ಆತನು ಟೋಟಲ್ ಅದು ಎಡ್ಡೆ ಕ್ರಿಯೇಟಿವಿಟಿ ಆದಿನ ಅಂಚನೆ ಪರ್ಫಾರ್ಮೆನ್ಸ್ ಮಸ್ತ್ ಖುಷಿ ಅಂಡ್ ಆಲ್ ದಿ ಬೆಸ್ಟ್ ಓಕೆ ಸೊ ಜರ್ಜೇರೆಗ್ಲ ಬಾರಿ ಖುಷಿ ಆತನು ನಿಗ್ಲ ಪರ್ಫಾರ್ಮೆನ್ಸ್ ಆ್ಯಂಡ್ ನೆಕ್ಸ್ಟ್ ಕೇನ್ಗ ನಮ್ಮ ರಾಮದಾಸ್ ಸರ್ ಎಂಚಾಂಡ್ ಅಂತ ಬಂದು ಸರ್ ಮಲ್ಲೆ ಸರ್ ಗಲ್ಲು ಶಿಕ್ಷೆಗೆ ಪೋಪಿನೇ ಬಾರಿ ಒಂಜಾ ಬೇಜಾರುಡುಪ್ಪೆ ಬುಲ್ತೊಂದುಪ್ಪೆ ಅಜನ ಸ್ವಾತಂತ್ರ್ಯ ಹೋರಾಟಗಾರ ಎಂದಂಡ ನಲ್ಲ ಒಂಜಿ ಬಾರಿ ನಟ್ಟು ಗತ್ತುಡೆಪ್ಪೆ ಮುಲ್ಪ ಗಲ್ಲು ಶಿಕ್ಷೆ ಪೋಪಿನೇ ತೆಲ್ಪ ಒಂದುಲ್ಲೆ ಎಂಕ ಅವು ಪೋಡು ಉಂದು ಪೋಡು ಒಂದು ಬಣ್ಣದು ಬಹುಶಃ ಅವು ಕೊನಪೈನ ರೀತಿರಿ ಮುಲು ಎಂಕ್ ಫಸ್ಟ್ಗೆ ಜಾಸ್ತಿ ಅಲ್ಲ ಕಾಮಿಡಿ ಪೊಂದೋದಾದನ ಅನ್ಪಂದಾಂಡ್ ಬಟ್ ಆ ಡಿಮಾಂಡ್ ಮಂತದ್ದು ಪೋಯಿರತ್ತೆ ಆ ಡಿಮಾಂಡ್ ಮಂತೊಂದು ಬರ್ಪಿನೇಕ್ ಆ ಡಿಮಾಂಡ್ ಮಂತೊಂದು ಪೋಯಿನೇಕ್ ಅವ್ನು ಕೊರೊಂದು ಪೋಯಿರತ್ತೆ ಆ ಕೊರೊಂದು ಪೋನಗೈಟ್ ಕಾಮಿಡಿ ಬರೋದು ಬತ್ತನು ಲಾಸ್ಟದ ನರ್ತಕಿ ಬತ್ತಿನ ಪಕ್ಕ ನಲ್ಲಂತೆ ಜಾಸ್ತಿ ಗಲ್ಮನೆ ಬತ್ತನಕ್ಕೆ ಒಟ್ಟು ಒಂಜಿ ಸೆಟ್ಟಿಂಗ್ಸ್ಲ ನಿಕಲು ಈ ಸರಿ ಪಾಡ್ದು ಅಂತ ಯೂಸ್ ಮಂದರ್ ಒಂದು ಮಸ್ತ್ ಪ್ರಯತ್ನ ಮಂದರಂದು ತೋಜುಂಡು ಎಡ್ಡ ಪರ್ಫಾರ್ಮೆನ್ಸ್ ಆಲ್ ದಿ ಬೆಸ್ಟ್ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಆ್ಯಸ್ ಯೂಶುವಲ್ ನಮ್ಮ CPL ಸೀಸನ್ ಅವಾರ್ಡ್ ಕೊರ್ಪುನ ಅಂಚಿನ ಪೊರ್ತು ಸೊ ಗೆಸ್ಟ್ನ ಕ್ಲಿನಿಯನ್ ಮಿತ್ಲೆಪ್ಪೆ ಸೊ ಶುರುಕಾದ ಶ್ರೀಮತಿ ಕನಕ ಲೆಕ್ಚರರ್ BED MV Shetty ಗ್ರೂಪ್ ಆಫ್ ಕಾಲೇಜ್ ಪ್ಲೀಸ್ ದಯಮಾಲ್ತು ವೇದಿಕೆದ ಮಿತ್ ಬರಡು KK Rai ಎಸ್ಟೇಟ್ ಮ್ಯಾನೇಜರ್ MV Shetty ಗ್ರೂಪ್ ಆಫ್ ಕಾಲೇಜ್ ದಯಮಾಲ್ತು ವೇದಿಕೆದ ಮಿತ್ ಬರಡು ಆ್ಯಂಡ್ ಅಂಚನೆ ಶನಕತ್ ಆಲಿ ಮ್ಯಾನೇಜಿಂಗ್ ಪಾರ್ಟ್ನರ್ ಹೆವೆನ್ ರೋಡ್ ಪ್ಲೀಸ್ ದಯಮಾಲ್ತು ಆರ್ಲ ವೇದಿಕೆದ ಮಿತ್ ಬರಡು ಕನಕ ಮೇಡಮ್ ಆ್ಯಂಡ್ ಅಂಚನೆ KK Raikulu ಒಟ್ಟಿಗೆ ಸೇರ್ದು ನಮ್ಮ MV Shetty ಕಾಲೇಜ್ ಸೀಸನ್ ಅವಾರ್ಡ್ ಕೊರಡು ಬಂದ ಕೇಳೋದಿಲ್ಲ ಆ್ಯಂಡ್ ಅಂಚನೆ
Suchitra and Prabhat Theatre Award. Some actors naklega Suchitra anchene Prabhat Theatre both aram se free film tugoli and anchene only token of love. Shanakat Ali, managing partner, Heaven Rose. KK Rai, estate manager, MV Shetty Group of College. And Srimati Kanaka, lecturer, BET, MV Shetty Group of College. Thank you so much, madam, sir, and sir, thank you so much. Thank you, team, thank you. Tamma Lakshman sir, please ದಯಮಾಡಿ ವೇದಿಕೆಗೆ ಮಿಸ್ ಬರಡು. So, ಇನ್ನಿತ ಎಪಿಸೋಡ್ಗೂ ನಮ್ಮೊಟ್ಟಿಗೆ the senior art director ತಮ್ಮ ಲಕ್ಷ್ಮಣ್ ಸರ್ ಇದ್ದಾರೆ. ಸೊ ಕುಲ್ದು ಅವ್ರು ಗಮ್ಮತ್ತಡೆ ರಡ್ಡು ಶೋಲ್ನ ತೂದು ಬಂಜಾರತೆ ಹೇಳ್ತಾರೆ ಇರೆಗ್ಲು ಅಂತ ಟೈಮ್ ಪಾಸ್ ಆಡು. ಥ್ಯಾಂಕ್ ಯು ಸೋ ಮಚ್ ಸರ್ ಇನ್ನ ಪ್ರೆಸೆನ್ಸ್ಗೆ. ಸೊ ಇತ್ತೆ ಒಂದು ನೆನಪಿನ ಕಾಣಿಕೆ ಕೊರಪು ನಂಚಿನ ಬರ್ತು ಟೋಕನ್ ಆಫ್ ಲವ್ ನಮ್ಮ ಡೈರೆಕ್ಟರ್ V4 ನ್ಯೂಸ್ ಲಕ್ಷ್ಮಣ್ ಸರ್ ದಯಮಾಡಿ ತೂದು ಕೊರಡು ಬಂದು ವಿನಂತಿ ಮಾಡ್ಸೋದಿಲ್ಲ. ಫೈನಲಿ ಒಂಜಿ ಪ್ರೀಮಿಯರ್ ಲೀಗ್ ದ ಸ್ಕೋರ್ ಕೊರಪು ನಂಚಿನ ಒಂಜಿ ಪೊರ್ತು. ಸೊ ಗೋಹಿಲ್ ಸಾಕ್ಷಿಲ ಬಾರಿ ಎಡ್ಡೆ ಪರ್ಫಾರ್ಮೆನ್ಸ್ ಕೊರಿಯರಿನಿ ಆ್ಯಂಡ್ ಕಾರ್ ಡೆಕೋರ್ ಹರಿನಿಲ ಬಾರಿ ಶೋಕ್ ದ ಪರ್ಫಾರ್ಮೆನ್ಸ್ ಕೊರಿಯರ್. ಸೊ ರಡ್ಲ ಫೈನಲ್ ಹಂತಾಗ ತಲುಪು ನಂಚಿನ ಟೀಮ್ ಸುರುಕಾದ್ ಪರ್ಫಾರ್ಮೆನ್ಸ್ ಕೊರ್ನಿ ಗೋಹಿಲ್ ಸಾಕ್ಷಿ. ರಾಮ್ ಸರ್ ಆ್ಯಂಡ್ ಅಂಚನೆ ಶಶಿ ಸರ್ ರಡ್ಡು ಜನ ಜಡ್ಜಸ್ ಒಟ್ಟಿಗೆ ಸೇರ್ದು ಗೋಹಿಲ್ ಸಾಕ್ಷಿ ಮೊಕ್ಲೆ ಕೊರ್ನಂಚಿನ ಮಾರ್ಕ್ಸ್ 156 156. ನೆಕ್ಸ್ಟ್ ಪರ್ಫಾರ್ಮೆನ್ಸ್ ಕೊರ್ನಿ ಕಾರ್ ಡೆಕೋರ್ ಹರಿನಿ. ಈ ಮ್ಯಾಚ್ ವಿನ್ ಆಡ ಡೈರೆಕ್ಟ್ ಫೈನಲ್ಸ್ ಹೋಗ್ಬಂದಿನ ಅವಕಾಶ ಉಂಟು. ಆಲ್ರೆಡಿ ಫೈನಲ್ ಉಳ್ಳಾರದಿಂದ ಗೊತ್ತು ಜಂಗ್, ಬಟ್ ಸ್ಟಿಲ್ ಈ ಮ್ಯಾಚ್ ಎತ್ತನ ಕಾನ್ಫಿಡೆಂಟ್ ಆದುಕೊಂಡು. ಸೊ ದ ಟೋಟಲ್ ಮಾರ್ಕ್ಸ್ ಆಫ್ ಕಾರ್ ಡೆಕೋರ್ ಹರಿನಿ is 174. Congratulations! And in the finals, I guess, almost. And congratulations for both the teams. Dayagan managa Radd team la bari super aina performance kordu maaterella telipadakla manasan gendadar. So aikoskara Radd team gala congratulations panudala. Thank you so much. Keep up the spirit of comedy. And Tamma Lakshman sir, thank you so much for coming here and blessing us. Thank you so much. Thank you Lakshman sir. Thank you Gohil Sakshi. And thank you ಕಾರ್ ಡೆಕೋರ್ ಹಾರಿನಿ. ಥ್ಯಾಂಕ್ ಯು. ವೆಲ್ ಸುಯರತೆ ಈ ಎಪಿಸೋಡ್ ಬಂಜಿ ನಿಲ್ಕೆ ನಿಖಿಲ್ ತೇಲ್ತಾರೆ. ಸೊ ಈ ಎಪಿಸೋಡ್ ನೆಡೆಗೆ ಮುಗಿಪು ನಂಚಿನ ಪೊರ್ತು ನನ್ನ ದುಮ್ಮದ ಎಪಿಸೋಡ್. ನನ್ನ ನೆಕ್ಸ್ಟ್ ಎಪಿಸೋಡ್ ಒಂಜಾತು ತೆಲಿಕೆ ಒಂಜಾತು ಗಮ್ಮತ್ತು ಒಂಜಾತು ಖುಷಿ ತೊಟ್ಟಿಗೆ ಎಂಕುಲ್ ಬರ್ಪ ನಿಕ್ಲೇನ್ ತೆಲಿಪಾಯರೆ. ಥ್ಯಾಂಕ್ ಯು ಸೋ ಮಚ್ ನಮ್ಮ ಜಡ್ಜಸ್ಗೆ ಮೈನ್ ರಾಮದಾಸ್ ಸರ್ ಅನಂಚನೆ ಶಶಿ ಸರ್. ಥ್ಯಾಂಕ್ ಯು ಸೋ ಮಚ್. ಅನಂಚನೆ ರಡ್ಡು ಟೀಮ್ ದಕ್ಲಿಲ್ಲ ಥ್ಯಾಂಕ್ ಯು ಬನ್ನೊಂದು ನಿಕ್ಲಿಲ್ಲ ತೂ ಇದಕ್ಲೆ ಥ್ಯಾಂಕ್ ಯು ಬನ್ನೋದು. ಇದ ಕಾರ್ಯಕ್ರಮ ನಮ್ಮ ಮುಗಿತೋದಿಲ್ಲ. Until then, this is Vijay Benes signing off from this program. So stay tuned to V4 News in association with Present Comedy Premier League Season 2, powered by Sandriyam Refined Oil and Aruna Masala. Thank you so much and bye-bye.